ಹಲೋ ಫ್ರೆಂಡ್ಸ್, ಮೊದಲು ನಮಸ್ಕಾರ. ಎಂಚೋಳು ಮಾತಲ್ಲ ತುಲೆ ಯಾನ್ ಬಂಗು ಮಮ್ಮಿ ಮೂರು ಜನ ಔಟ್ ಸೈಡ್ ಪೋಂದುಲ್ಲ. ಎಂಕ್ಲ ರಡ್ಡ್ ಜನ ಮ್ಯಾಚಿಂಗ್ ಮ್ಯಾಚಿಂಗ್ ಅಂತ ಎಲ್ಲ ಬಂಗ್ಲ ಅದ ಬಂಗು ಮ್ಯಾಚಿಂಗ್ ಉಂಡು ಅದ ತುಲ ಎನ್ನಳ ಮ್ಯಾಚಿಂಗ್ ಬಂಗೋಳ ಮ್ಯಾಚಿಂಗ್ ಬ್ಲ್ಯಾಕ್ ಆತ ರಡ್ಡ್ ಜನ. ಸೊ ಐತೆ ಎಂಕ್ಲ ಔಟ್ ಸೈಡ್ ಪೋಪ ಎಂಕ್ಲ ತುಲೆ ಎಂಕ್ಲ ರಥ ಅಲ್ಪ ಉಂಡು ಪಾರ್ಕಿಂಗ್ ಇರ್ತ. ಸೊ ಪಾರ್ಕಿಂಗ್ ದರೆ ಪೋದು ಗಾಡಿ ದೇತೊಂದು ಪಿದೈ ಪೋಂದುಲ್ಲ ಎಂಕ್ಲ ಮೂರು ಜನ. ತುಲೆ ಮಮ್ಮಿಲ ರೆಡಿ ಆತಲೆ ಅದ ಬಂಗೋ ಪೋಯಾ ಪೊಯ್ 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 ಅಪ್ಪೆ ಹ್ಞೂ ತೊಯ್ತು ಎಂಕ್ಲತೆ ಪತೊನ್ಲೆ ತುಲೈತೆ ಪಾರ್ಕಿಂಗ್ ಬರ್ತದೆ ರೂಮ್ ಮೂಲೇ ಬೊಕ್ಕ ಗಾಡಿದ ಪಾರ್ಕಿಂಗ್ ಸಿಕ್ಕಾಪಟ್ಟೆ ದೂರ. ಮುಲ್ಪದೊಂಜಿ ರಡ್ಡ್ ರಡ್ಡ್ ನಿಮಿಷ ಇಂಚ ನಲ್ಪುಡಾಪುಂಡು. ತುಲೆ ಈ ಒಂಜಿ ಪಾರ್ಕಿಂಗ್ ಜಾಗಗ್ ಯಾ ಪಚ್ಚೆ ಚಿನ್ನು ಅಪ್ಪದಾಯ್ತು ಅಂತಂದ್ರಲ್ಲ. ಅಪ್ಪ ಗಾಡಿ ಗಾಡಿ ಡ್ರೈವ್ ಮಂತೋನುಯೆ ಅಂದ ಒಂದು ಡ್ರೈವಿಂಗ್ ಎನ್ನ ಅಂದ ಡ್ರೈವರಾ ನೆಪ್ಪಿನ ಡ್ರೈವರ್ ಏನು ಡ್ರೈವರ್ ನೆಪ್ಪುಜಿ ಯಾನ್ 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 ನೆಪ್ಪುನ ಅಂದ ಡ್ರೈವರ್ ಏರು ಡ್ರೈವರ್ ಏರು ಅಪ್ಪ ನೀನೆ ಓನರ್ ಏರಪ್ಪಗ ಓನರ್ ಯಾನೆ ಓನರಾ ಏನ್ ಡ್ರೈವರಾ ಮಮ್ಮಿ ಈ ಡ್ರೈವರ್ ಯಾನ್ ಓನರ್ ಮಮ್ಮಿ ಆಫೀಸ್ ಮಮ್ಮಿ ಆಫೀಸಾ. ಓಕೆ ಅಮ್ಮ ಡ್ರೈವಿಂಗ್ ಅಮ್ಮ is driving. S. Okay ಅಣ್ಣ ಹರಿಯಾಣ ಅಂದ್ ಬಂಗು ಅವನ ಹರಿಯಾಣ ಈ ಕ್ಲೀನರ್ ಬುಕ್ಕ ರಜ್ಜನ ಅಪ್ಪ ಕ್ಲೀನರ್ ಕ್ಲೀನರ್ ಸ್ಟ್ರೇಂಜರ್ಸ್ ನಕ್ಲಾ. ಓಕೆ ಅಮ್ಮಿ ಡ್ಯಾಡಿ ಡ್ರೈವರಾ. ಓಕೆ ನಮಿತ ದೂರ ಪೋಪುನ ದೂರ ಒಡೆಗೆ ಆಡೆಗ್ ಪಂಡ. ಉಳ್ಳಾಯಿಡೆ ಡ್ರೈವಿಂಗ್ ಮನ್ಪುಂಡ ಸಿಕ್ಕಾಪಟ್ಟೆ ಒಂಥರ ಟೆನ್ಷನ್ ದಾಯೆ ಪಂಡ ಕ್ಲಚ್ಲ ಬ್ರೇಕ್ಲ ಪತೋಂದೆ ಬೋಡು ಪಂಡ ನಿಕ್ಲೆಗ್ ಹೈವೇಡ್ ಪೂರ ಪಂಡ ಲಾಂಗ್ ಪೋಪರ್ ನಲ್ತದ ನಿಕ್ಲೆಗ್ ಓಲ ಟೆನ್ಷನ್ ಟೆನ್ಷನ್ ಅಜ್ಜಿ ಒಂಜಿ ಕಾರ್ ಫ್ರೀ ಇಪ್ಪುಂಡು ಪಂಡ ಕ್ಲಚ್ ದ ಕಾರ್ ಫುಲ್ ಫ್ರೀ ಇಪ್ಪುಂಡು ಜಸ್ಟ್ ಬ್ರೇಕ್ಲ ಅಂಚನೆ ಅಲ್ಲೆಡೆ ಯೂಸ್ ಆಪುಜಿ ಮೆಲಾನೆ ಪೋನಾಡು. ಬಟ್ ಈ ಸಿಡ್ತುಲ ಎಂಚತ್ತು ನಿಕ್ಲೆದಲ ಇಂಚ ಪೂರ ಒಂಜಿ ಟ್ರಾಫಿಕ್ ಪೂರ ಉತ್ತುಂಡ ಸಿಕ್ಕಾಪಟ್ಟೆ ಟೆನ್ಷನ್ ಅದ ಬಂಗು. ಐಕ್ಕೆ ಬಂದ್ಬಿಡ ಬಾ ಬೆಂಗಳೂರು ಸಿಟಿ ಟು ಗಾಡಿ ಬುಡ್ಲೆ ಅಂದ್ ಎಂಚ ನಿಕ್ಲೆ ಪರ್ಫೆಕ್ಟ್ ಡ್ರೈವರ್ ಆಪಾರು ಪ್ರೋ ಡ್ರೈವರ್. ಹ್ಮ್ ಫೈನಲ್ ಅದು ಗಾಡಿನ ಮೂಲೊಂಜಿ ಪಾರ್ಕ್ ಅಂತ ಸಂಕಲ. ಸೊ ಮುಲ್ಪ ರಡ್ಡ್ ಈ ಒಂಜಿ ಬಂಗಾರಪೇಟೆ ಪಾನಿಪುರಿಗೆ ಬತ್ತನೆ ಮಕ್ಕಳು. ಅಕ್ಲೆ ಪೋತೆರಡೆ ಪಾರ್ಸೆಲ್ ಬರಿಯರ ಇಲ್ಲ ಅಗ್ಲೆ ಆಲ್ರೆಡಿ ಈ ಪಾನಿಪುರಿ ಅಂಗಡಿ ಪೊಳ್ಳೆ. ಸೊ ಯಾನ್ ಕಾತೊಂದಿಲ್ಲ, ಗಾಡಿ ಮುಳು ಪಾರ್ಕ್ ಅಂತದ. ದಾಯೆ ಪೂರ ಈ ಏರಿಯಾ ಮುಳು ಪಾರ್ಕಿಂಗ್ ಏರಿಯಾ ಇಜ್ಜಿ. ಜಸ್ಟ್ ಒಂಜೊಲೆ ಗಾಡಿ ಬತ್ತುಂಡ ಕೆಲ ಸರ್ತಿ ರೋಡ್ ಪೂರ ಫುಲ್ ಬ್ಲಾಕ್ ಆಪುಂಡು ಮಂದೆ. ಸೊ ಅದಕ್ಕೋಸ್ಕರ ಗಾಡಿ ಕುಲೊಂದು ಪಾರ್ಸೆಲ್ ದೆತೊಂದು ಇಲ್ಲಡೆ ಪೋಪುನಂದು ಪ್ಲಾನ್ ಮಂತನೆ ಪಂಡ ಪಾನಿಪುರಿ. ಫೈನಲ್ ಪಾರ್ಸೆಲ್ ಅದ್ ದಾಯ್ತ ಪಾರ್ಸೆಲ್ ಬಂದು. Parcel. ಓ, ಏತ್ ಪಾರ್ಸೆಲ್ ಅದ್ನಾರ? 5. ಹ್ಮ್? 5. 5, 2, 3? 3. 3 ಪಾರ್ಸೆಲ್ ಅಂದ್ರೆ ಪಾನಿಪುರಿ. ಪಾನಿಪುರಿ ಇಲ್ಲ, ಮಸಾಲ ಪುರಿ ಇಲ್ಲ. ಮಸಾಲ ಇಜ್ಜಿ. ಈಗ ಬೋಡ. ಎಂಕ್ ಬರ್ಚಿ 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 ಬರ್ಚಿ. ಪಾನಿಪುರಿ ಮಾತ್ರ ಇದಾ. ಮತ್ತೆ ಪಾನಿಪುರಿ ಮಾತ್ರ ಬರ್ತಾರೆ. ಓಕೆ, ಸೊ ಅಂಚಿನ ಪುರ ಸಂಗತಿ. ಇಂತೊಂಜಿ ಬಯ್ಯದೊಂಜಿ ಎಂಕಲ್ನ ಒಂಜಿ ಬ್ಲಾಗ್ ಪಂಡ ಪಿದೈ ಸೈಡ್ ಪೋಯಿನವರ ಊರುದು ಬತ್ತದು ಒಂಚಿಲ ಪೋತುಜಿ ಗಾಡಿದಂದು. ಓಕೆನಾ ಫ್ರೆಂಡ್ಸ್? ಸೊ ಈ ವಿಡಿಯೋ ಇಷ್ಟ ಆದ್ರೆ ಎಂಕ್ಲ ವಿಡಿಯೋ ಒಂಜಿ ಲೈಕ್ ಕೊರ್ಲೆ. ಅಂಚನೆ ಎಂಕ್ಲ ಚಾನಲ್ ಸಬ್ಸ್ಕ್ರೈಬ್ ಅನ್ಪ್ಲೆ. ಹೊಸ ಹೊಸ ಕಂಟೆಂಟ್ ಜೊತೆ ಎಂಕ್ಲ ಬತ್ತೊಂದು.